ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮಾತರೆಗಳ ಸೊಲ್ಮೆಲು ಶಾಸ್ತ್ರ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ನಮ್ಮ ಟಿವಿದ ಒಟ್ಟು ಸೇರಿಕೆ ಮೂರ್ದು ಬರಂದು ಚಿತ್ತಿನ ವಿಕಾಸ್ ಕಾಲೇಜ್ ಬಲೆತೆಲೆ ಪಾಲೆ ಕುಸಲ್ದ ಬಂದದ ಎಸ್ಎಲ್ ಐನತ್ತೆ ಈ ಸಂಚಿಕೆಗಳ ಮಾತಿರಲ್ಲ ಮೋಕೆಡುಕೊಂದಿಲ್ಲ ಮಮಲ್ಲ ಸಹಕಾರ ವಿಕಾಸ್ ಕಾಲೇಜ್ ಇಂದಾಂಡ ಅಂಚನೆ ಬಲಕೋಟ ದಿನಕುಲು ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಡೈರಿ ಡೇ ಐಸ್ ಕ್ರೀಮ್ಸ್ ಒತ್ತುಡು ಸಹಕಾರ ಕೊಡ್ತಾರೆ ಅರುಣ ಮಸಾಲಾ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ವಿಎಸ್ ವೆಂಚರ್ಸ್ ಆಯ್ತಾ ಮರ್ಗಿಲ್ದ ಸಹಕಾರ ವೇದಿಕ್ ಸಂಖ್ಯಾ ವಾಸ್ತು ಜಯ ಶ್ರೀನಿವಾಸನ್ ಅಂಚನೆ ಡಬಲ್ ಸ್ಟಾರ್ ರೈಸ್ ಟೆಕ್ನಿಕಾ ಸ್ಟೆಬಿಲೈಸರ್ಸ್ ಅಂಜನೆ ಜೆಪಿ ಲೈಟಿಂಗ್ಸ್ ರೋಟರಿ ಕ್ಲಬ್ ಮೂಡಬಿದ್ರೆ ರಿಷಿ ಹಾರ್ಡ್ವೇರ್ ಮಕ್ಕಳೇ ಮಾತಿರಗಳ ಸೊಲ್ಮೆನ್ ಪನ್ನೊಂದು ಬಂದಲೆ ಇತ್ತೆ ಈ ಒಂಜಿ ಕುಸಾಲ್ದ ಕಲಕ್ಕೆ ಎದುಕೊಂದೊಂದುಲ್ಲ ಪಡ್ಡೆದ್ರ ಫ್ರೆಂಡ್ಸ್ ಪಡ್ಡೆದ್ರ ಮಕ್ಕಳೇನು ವಿಚಾರದಾದಂದ ಪಂಡ ಕಾಲೇಜಿಗೆ ಪೋಪಿನ ಜೋಕುಲು ಬಾಡಿಗೆದ ಒಂಜಿ ಇಲ್ಲಡು ಉಪ್ಪುಂಚಿತ್ತಿನ ಪೊಡ್ತುರು ಎಂಚ ಹಾಕಲು ಇಲ್ಲದ ದನಿನ ಮಂಗೆ ಮಸ್ಕರಿ ಮಲ್ಪೇರು ಅತ್ತಂದಾಂಡ ಕಂಡು ಕಪಟ ಗೊಬ್ಬೇರು ಪಗರು ಮಲ್ಪೇರು ಪನ್ಪಿನೇನು ಕುಸಾಲ್ದ ಹೊರಟು ತೆರಿಪಾರೆ ಬರಲ್ಲರು ಎದುಕೊನ್ಗ ರಡ್ಡು ಕಾಯ್ತ ಮಲ್ಲ ತಾಟಿತ ಸೊರಟ್ ಅಂದು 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 ಕಾಲೇಜ್ ಸಸ್ಪೆಂಡ್ ಮಾಡ್ಯಾರ ಅಂದು ಅಂದು ಒಂದು ಒಂದು ಎಲ್ಲ ಸರ್ತಿ ಸಸ್ಪೆಂಡ್ ಆಪಿನಿ ಅಂದು ಮಾತಿರಲ್ಲ ಕಾಂಡೆ ಹಿಡ್ದು ಇಂಚು ವಿಷ್ ಮಾಲ್ತ ಒಂದುಲ್ಲೇರು ಓವು ವಿಷಯದ ಅಜ್ಜಿ ರಡ್ಡು ಸಾರ ಗೆತ್ತೀನಿ ಜಾಲಿ ಮಲ್ತೀನಿ ಕಾಸು ದೇವರ ಹೆಂಗಲ್ಲತ್ತು ಅವು ಹೆಂಗಲ್ಲ ಕಾಲೇಜ್ದ ವಾಚ್ಮ್ಯಾನ್ ಉಲ್ಲೆತ್ತ ಆ ಕುಲ್ಲನ ಚಾರ್ಡ್ ಪರ್ಸು ಬಿಡ್ದು ಪೋತೆ ಎಲ್ಲ ತನ್ನ ಲೈಟ್ 2 ಸಾವಿರ ಗೆತ್ತೀನಿ ಹಾಗೆ 2 ಸಾವಿರ ರಡ್ಡು ಬುಟ್ನಿ ಅಂದು ಕೂಡ ಆಯ್ಬೋದು ಕಾಲೇಜ್ದ ಪ್ರಿನ್ಸಿಪಾಲ್ಡ ಕಂಪ್ಲೇಂಟ್ ಎಂಕ್ಳು ಸಸ್ಪೆಂಡ್ ಅಂದ ಓಕೆ ಓಕೆ ಬಾಯ್ ಎತ್ತು ಮರ್ಯಾದಿ ಬೇ ಒಳ್ಳೆಯ ಅಲ್ಲ ತನು ಬರ್ಪಿನ ಪೆಟ್ಟುದಲ್ಲಯ ಏಯ್ ಸಾಪಾಸ್ ಬಾಲ ಮಾಕ ಸಾಬತ್ತಿ ವಾ ಮರ್ಯಾದಿ ಮಾರ ನಮ್ಮೊಂದು ಸಸ್ಪೆಂಡ್ ಆತದ ಅಂದೆ ಪೂರಕಲ್ಲ ವಿಶ್ ಮಲ್ಪನವಳು ಓಹೋ ಅಲ್ಲ ಆಯಲ ಬತ್ತ ತಾಟ ಅಲ್ಕೊಂಡು ಓಹೋ ಅಂದ್ರೆ ಒಂದು ಸ್ಪ್ರೈಟ್ ದಾಯಕ ನಮ್ಮ ಸಸ್ಪೆಂಡ್ ಆತಿನಕ್ಕೆ ಮಿನಿ ಜಾಲಿ ಮಿನಿ ಮಲ್ಪೋಣ ಅತ್ತಮೆ ಅವ್ ನಮ್ಮ ದೀಪಕರ ಅಂಗಡಿದ ಅಂದು ಅಲ್ಪ ಗೆತ್ತು ಬಾಸ ಬರ್ತೀನಿ ಓಹೋ ಅತ್ಮ ನಾನು ಒಂದು ಕಾಲೇಜ್ ಒಂದು ವಿಷಯ ಆತನತ್ತ ಮಾರ ದಾದಾ ಒಂದು ನಮ್ಮ ಪ್ರಿನ್ಸಿಪಾಲ್ ಉಲ್ಲೇರತ್ತ ಅಂದೆ ಆರು ಲೆತ್ತದ ಮಾತ ಸ್ಟೂಡೆಂಟ್ ನಗಳ ಬಂತೇರ್ಗೆ ಅಕಲ್ನೊಟ್ಟು ಸೇರೊಚ್ಚಿ ನಮ್ಮೊಟ್ಟಿಗೆ ಅಂದು ಅಕಲು ಸಮಾಜ್ಯರು ಅಕಲು ಚೂರ್ಲಾ ಜವಾಬ್ದಾರಿ ಜಾಗಲೆಗನ್ ಅಂಚ ಬಂಡೇರಾರು ಅತ್ತಮೆ ಆರೇತ ಬಂತಿ ನಾನಿ ಅಂದು ನಿಡ ಬಂತೇರು ಆನಿ ಕಾಲೇಜ್ದ ಲೆತ್ತದ ಬಂತೇರು ಕಾಲೇಜ್ದ ಸ್ಟ್ರೈಕ್ ಜಾ ಅಂದೆ ನಮ್ಮ ಕಂಡಿದ ಗ್ಲಾಸ್ ಪೂರ ಕಲ್ದಾಕದು ಪೂರ ಪುಡತ್ವಾಡ್ ಜನ ಅಂದೆ ಆನಿ ಲೆತ್ತ ಬಂತೇರು ಮಾರ ನಾನ ಮೀನಿ ಏರ ಅಂಡಲ್ ಕಂಡಿದ ಗ್ಲಾಸ್ ಕಲ್ದಾಕದು ಪುಡತ್ವಾಡ ನಿಕುಲೇ ಜವಾಬ್ದಾರಿ ಬಕ ಅರ್ಪಂತ ಜೇರ ಬಕ ನಮ್ಮ ಆನೆಯವರ ಹಾ ಲೇಡೀಸ್ ಹಾಸ್ಟೆಲ್ ಅಲ್ಪ ಪಿರಾಡ್ ಪೋಯ್ ಜನ ಆನಿಲ ಬಂತಿರ್ಲಿ ಎತ್ತದು ನಾನ ಮಿನಿ ಏರ್ಲ ನೆಟ ತೋಜೋಡು ನಿಕುಲೆ ಜವಾಬ್ದಾರಿ ಬಂತೇರು ಆತಾತ್ ಮಾಲ ಜವಾಬ್ದಾರಿ ಕೊಡ್ತೀರ ಮಾಲ ಜವಾಬ್ದಾರಿ ಬಂತೇರು ಅದೇ ಮರಲಾರೇಗ ನಮ್ಮೆ ಮೂಲು ಕಾಲೇಜಿ ಫಾರೇಜಿನ ಬೋರತ ಬೋರಿಯಾ ಅಂದ್ಯ ಬಜಿ ದೇಶನ ದನು ಓ ಕಿಸೆಟ್ ದಾಲ ಕಾಸುಂಡ ಕಾಸು ಇಟ್ಕೊಂಡೆ ಯಾನೊಂದು ಸ್ಪ್ರೈಟ್ ಬರೆಪಾಗಣ ಯಾನೊಂದು ಬರೆಪಾದ ಗಾಂಧಿನಿ ಕಾಸು ಇತ್ತಲ್ಲ ಒಂಜಿ ಪಿಕ್ಚರ್ ಹೋಯಿನ್ ಪಿಕ್ಚರ್ ಕಾಸಿಜ್ಜಿ ಮಾರ ಕಾಸಿಜ್ಜಿ ನಮ್ಮೆ ಏನ ಗೊತ್ತುಂಡು ಈ ಕಾಸು ಮನ್ನ ನೆನೆಪಾಂಡು ದಾದಾ ನಮ್ಮ ಇಲ್ಲದ ದನಿಜ್ಜರ ಅಂದು ಅವಳು ಹಂಗಾರ್ದಲ್ಪ ತಿಕ್ಕಿರ್ಬೆ ಓಹೋ ಮೂಜಿ ತಿಂಗಳದ ಬಾಡಿಗೆ ಬಾಕಿಂಡುಗೆ ನಾಯಿದು ಎತ್ತಿಲೆಗದ ಎತ್ತೊಂದು ರಾಜ ಕಾಸು ನಮ್ಮೆ ಕಾಸು ಮೇ ಕಾಸು ಪೋತೆ ಪಟ್ಟಿಂಗೆ ಓಲ್ ಕಾಸು ಅಮ್ಮೇರ್ ಗಡ ಬುಡ್ದಿನ ಪೂರ ಕಾಲೆ ಹಣ್ಣು ಮಾರ ಅತ್ಯ ದನು ಈ ಸರ್ತಿ ಒಂಜಿ ಹೆಲ್ಪ್ ಮಲ್ಕೋಣ ನಿಕ್ಕು ಪ್ರತಿ ಸೇರ್ಲಿ ಯಾನೇ ಅತ್ತ ಏನಕ್ಕೇನು ಏನ ಒಂದು ಈ ಸರ್ತಿ ಕಾಸು ಎಂಡಜ್ಜಿ ಈ ಸರ್ತಿ ಒಂಜಿ ಮಿತ್ವಾಡು ನೆಕ್ಸ್ಟ್ ದಾಯ ಮಿತ್ವಾಡುವ ಏನನೇ ಪಾಡವ ಕಾಸಿಗೆ ಏನು ಅಲ್ಪನ್ಬೆ ಕಾಸಿಗೆ ಏನು ಏನ ಮಾರ ಒಂಜಿ ಐಡಿಯಾ ಉಂಡು ದಾದಾ ನಮ್ಮ ದನಿಕ್ ಮಾತೃಪೋಪಿನ ಸೀಕುಂಡಾತ ಕೊರ್ತಂದು ಪಂಡೆಂಚ
ಮೇಂಜಿ ಮೇಂಜಿ ಕೊಡ್ತಂದು ಮನ್ಕಗೆ ಆ ಜನ ಒಲ್ತಾ ಮಾರ ಕೇರಳೋಡು ಮರ್ದ್ಗ ಅಂತದ ಐಕ್ ಮಾತ್ರ ಗೋಪಿನಕ್ಕೆ ಮರ್ದು ಮಲ್ತೊಂದು లేదు ಅಂದ ಅವ ಒಂದು ಬೇತದಾಲ ಎಂಕ್ ನಂಬರ್ ಆಪುಜಿ ಮೇ ಯಾ. ದೇ ಗೊತ್ತುಂಡ ಹಾ ಮುರನಿ ಆ ಜನ ಕೊಂಜಿ ಕಡೆ ಸನ್ಮಾನ ಎತ್ತನ್ ಹಾ ಪಂಡ ಈ ಜನ ಮತ್ತ ಡೊನೇಷನ್ ಮಾತ ಕೊರ್ಪುಂಡದ ಅಂದಂದು. ಅಂಜ ಟೌನ್ ಹಾಲ್ ಐತರದನಿ ಸನ್ಮಾನ ಹಾ. ಶನಿವಾರ ಬಂದು ಬೋತಿರು ಹಾ ಈ ಜನ ಸನ್ಮಾನ ಬೋತಿನೇಜಿ ಆಯ್ತು ಈ ಜನಕ್ಕೆ ದುಮ್ನೆ ಅನ್ಪಂತಿನ ಮಾತ್ರದೇ ಬೋತಿನ್ರೆ ಬಾಕಾಕಲ್ ತೊಟ್ಟೇರಿ ಜಿಂಜ ಸನ್ಮಾನದೇನ್ ಪುರಿ ಇಲ್ಲಡ್ಗ ಅಂತ ಗೊತ್ತು ಹಾ ನೆರಗಿಲ್ಲಡೆ ಸನ್ಮಾನ ಅತ್ತೆ ಅದನ್ನು ಓ ಆಂಡ ಎಂಕೊಂಜಿ ಈ ಸರ್ತಿ ಒಂಜಿ ನಿಘಂಟುಂಡು ಮಾರ ಅದೇ ಈ ಸರ್ತಿ ಯಾರು ಮಾತ್ರ ಖಂಡಿತ ನಮ್ಮನ್ ಬುಡ್ಬುಜೆಟ್ ಈ ಸರ್ತಿ ಮಾತ್ರ ನಮ್ಮನುಂಡತ್ತಾರು ಹಾ ಒಂಟುದು ತೆಪ್ಪೇರು ಅಂದ ಬಾಕ ಅಪ್ಪಣ್ಣ ಅವ ಒಂದಾತ ಅವ ಒಂದು ಬೇತದಾಲ ಅಲ್ಪ ಬೇತ ಈ ನಾಲ್ಕು ನೀ ನಾಲ್ಕು ನೀ ನಾಲ್ಕು ಬೇತ ಬೇತ ಏ ಹಾ ಒಂದ್ ಐಡಿಯಾ ಉಂಟು ದಾದಾ ನನ್ನ ಪತ್ ಮುಂದೆ ಬತ್ತು ಓಪನ ತುಂಬ ಏನಾಡು ಒಂಜಿ ಜಿಲಾಬ್ದ ಮರ್ತುಂಡು ಉಂದೇನಾರೆ ಪಾಡ್ದು ಕೊರ್ಕ ಅವ ಏ ಒಂದು ತೆರೆಗೆ ಒಂದು ನಮ್ಮ ದನಿಕ್ ಉಂಡದ ಮುರನ್ ನಮ್ಮ ಪ್ರಿನ್ಸಿಪಾಲ್ ನಮ್ಮನ್ನು ಸಸ್ಪೆಂಡ್ ಮಾಡ್ತಿದ್ದಾರ ಅಂದು ಆ ನರೆ ಪಾಡೋಡು ಕಂದಿತ್ತೆ ಹಾ ಹಾ ನಮ್ಮ ಪಾಡ್ರ ಅನಗ ಟೀಚರ್ ಪಾಸ್ ಆಯ್ರು ಐ ಕಡೆಗೆ ಮಾಡ್ತು ಕಿಸಿ ಹಿಡಿದಿತ್ತಿನ ಮೂಲ ಕಿಸಿ ಇಟ್ಟಿಂಬೆ ಗಿತ್ತ ಒಂದೆರೆ ಗಿತ್ತ ಉಂದಿತ ನಮ್ಮ ದನಿಕ್ ಕೊರ್ಕ ಅಲಕ್ ಮಲಕ್ ಡಮಾರ್ ನೆತ್ತ ಬುದಾರ್ ಡಮಾರ ಓ ಮಾರ ಈ ಲಗಾಡಿ ಗೆಪ್ಪಣ ಅಂದ್ ಮಾರ ದಮ್ಮ ಮಾರ ಅವೊಂಜಿ ಬೊರ್ಚಿ ಮಾರ ಬೊರ್ಚಿ ಇದಾರೆ ಅಪಸಕ ಆರುಂಡತ್ತ ಬೊರ್ಚಿ ದೇವನಿಗೆ ನಮ್ಮ ದನಿ ಒಂತ ಪಾಪತ್ತ ಹಾ. ಅವಳ ನಮಕೊಂತ ಬಾಡ ಎಲ್ಲ ಕಮ್ಮೆತ್ತ ಒಂದು ಅರೆ ಬೊಕ್ಕ ಒಂತ ಪ್ರಾಯಲಾಂಡತ್ತ ನಿನ್ನ ಅಲಕ್ ಮಲಕ್ ಡಮಾರಡ್ ಎಲ್ಲ ಬುಲ್ಲನ 6 ಡಮಾರ 2 ಬೇತ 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 ಬರ್ಚ ಬೊರ್ಚಿ ಅವೊಂಜಿ ಬೊರ್ಚಿ ಅಪಗಂಡ ಏನ ಐಡಿ ಮಲ್ಪು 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 ಏನ ಹಾ ನಿಕ್ ಪಿಡ್ಸು ಬತ್ತಿನಾಗ್ಲು ಎಂಜಾಲ್ ಬೇರೆ ಗೊತ್ತುಂಡ ಅವ್ಯಾ ಮಲ್ಪ ಗೊತ್ತುಂಡ ಮಲ್ಪ ಏನು ತುಕ ಮಲ್ಪಿಗೆ ತುಲಾ ಹಾ ದನು ಇಂಕ್ ಜೀವನನೇ ಬೊರ್ಚಾದು పోతుంటను ದನು ಯಾನು ತಪ್ಪು ಮಲ್ತೆದನು ದನು ಯಾನು ಒಂಜಿ ಖಾಲಿ ಒಂಜಿ 5 ನಿಮಿಷದ ಸುಖಕ್ಕೋಸ್ಕರ ಉಂಟು ಯಾನ್ ಪಿಡ್ಸಿಗೆ ನೇಡ್ಸತ್ತು ಹೊಲಗದೇವಲ್ಲ ಹಾ ನಿಕ್ ಗೊತ್ತಿಜ್ರ ಫನ್ ಪ್ಯಾನ್ ಹಾ ಬನ್ನು ದಾಲಜ್ಜಿ ನಾಲಾಯ ಪಿದಾಯ ಪಾಡ್ನು ಹ್ಮ್. ಏ ಬಂಡಾಡಾನ್ ಹ್ಮ್. ಆತೆ ದನಿ ಬರ್ಪೇರತ ಹ್ಮ್. ಅದಾಗ ಫನ್ ಪ್ಯಾ ಸುರ್ ಮಲ್ಪು ಬಾಕದ ಪೂರೆ ಆಂದು ಓನ್ವೆ ನಾಳೆ ಬಿದೆ ಮಾಡ್ರೇನಾ ಹಾ ನಾಳೆ ಎಂತ ಮಲ್ತು ಟ್ರೈನ್ ಮಲ್ಪೋಡ ಮಲ್ಪೆ ಹ ಹ ಹ ಆತೆ ಯಾವತ್ತ ನನ್ನ ಆ ಜನ ಬರೋದು ಹಾ. ಯಾ ಪನ್ನ ಸುರ್ ಮಲ್ಪು ಹಾ ಇಪ್ಪ ನೋಡು ಅಲ್ಲ ದೆಪ್ಪು ಬರ್ಸವರೊಂದು ಕುಂಟಾಜಿಡ್ದಾನ ಗೆಪ್ ಮೇ ಪೊಂಬೆ దాదయ్య ದೆಪ್ಪರೆಂಡರ್ మూజి తింగోలాండ్ ಹ್ಮ್ ದನಿ ಹ್ಮ್ ಕಂಗ್ರಾಚುಲೇಷನ್ ಈ ಪ್ರಾಯಡ್ಲಿ ಈ ಸರ್ಕಾರದ ಆಜಿಸಾರದ ಸ್ಕೀಮನ್ನು ಯೂಸ್ ಮಾಲ್ ತಂದುಲ್ಲಾರ ఈయనే దాదా పాతేరువయ్య ಹ್ಮ್ ಬೊಡಿದ್ ಬಂಜಿನಾಲ್ ಬಂಡಾರ್ యాన్ ఓ లంచ పండినియా ಪಗ తింగోలైని ఎంక్ ಸಬ್ಬಸ್ ತಾನೆ ಸಬ್ಬಸ್ ಸಬ್ಬಸ್ ದನು ಓ ಬೇರ್ನೊಂಜಿ ಲೋಕೊಡೊಂಜಿ 24 ಅದ್ಭುತ ಮಾ ಏತ್ನೇತ 24 ಅದ್ಭುತ ನಮೆ ಹ್ಮ್ ಅವ್ ಬಾಕಿ ದಿರತ್ ಮುಜುಂಬೆ ಎರೆಗೊತ್ತು ನಮನಿ ಬುಡ್ನೆ ಅಂಚಿ ಧರ್ಮ ನಿನ್ನ ಬಾಡ ಇವಲ್ಲ ಬುಡ್ಪೇರಡ ತೂಕಂತ ಅಂದ್ ದನು ಮೇರೊಂತ ದನಿ ಹಾ ಇರೊಂತ ಐಕೊಂತ ರೆಸ್ಟ್ ಮಾಡ್ಕೊಡಿ ಎಂಚ ಐಕೊಂತ ರೆಸ್ಟ್ ಮಾಡ್ಕೊಡು ಪಾಟಿಂಗ ತೋರ್ಪತ್ತೆ ರೆಸ್ಟ್ ಮೇಲೆ ಬರೋದು ಅದೇ ಟೆಸ್ಟ್ಗೋ ಬರತ್ತಿ ಅಂದ ಅಂದಲ್ಲ ಒಂಜಿ ದನಿ ಹಾ ಇರೊಂಜಿ ತಾಕತ್ತನ್ನು ಏನತ್ತ ಅದ್ಭುತನೇ ಏನ ಅದ್ಭುತನೇ ಅದ್ಭುತ ಕರ್ಮ ಪಾಟಿಂಗ ಯಾನ್ ಪಂಡಿ ಎಂಕ್ ಬಾಡೆ ಕೊರಂದೆ ಮೂಜಿ ತಿಂಗೋಲ ಆನಂದ್ ದನಿ ಹಾ ಇರೆಗೊಂಜಿ ಮಾತೃ ಪೋಪಿನ ಸೀಕುಂಡಾತ ಐಕ್ ಮರ್ತ ಮಾಲ್ ತಂದುಲ್ಲಾರ ಅರ್ಧ ಮಲ್ತೊಂದ್ ಇತ್ತೆಯ ಹಾ ಮರ್ತ ಮಾಲ್ ತಂತಾರ ದು ಮಲ್ತೊಂತೆ ಅಂದ ಇತ್ತೆಜ್ಜ ಇತ್ತ ಇಜ್ಜೆ ಅತ್ತೆ ದನಿ ಹಾ ಇತ್ತ ಮರ್ದು ಚಾಲುಂಡ ಎಂಚ ಮರ್ದು ಚಾಲುಂಡ ಇಜ್ಜಿಯ ಇಜ್ಜಿಯ ಇತ್ತೆಜ್ಜ ಮಲ್ಪುಜಾರ ಇತ್ತ ಮಲ್ಪುಜಿ ದನಿ ಎಂಚ ಮಲ್ಪುನ್ ಮಾರಾಯ ಯಾನ್ ಓಲ್ ಮರ್ದು ಮಲ್ತೊಂದ್ ಇತ್ತ ಬಂದೇ ಮಾತಾತು పోతును ಹಾ ಅಂಚ ಒಂಜಿ ಕೋಡಿ ಮರನ್ ಪೋಯ ಮಾರ ಅರ್ಪಂಡೇರಿ ಓಳಿ ಮಗ ತೋರ್ತುಲೆ ಬಾಡವಂಡೇರಿ ಅವ್ ಡಾಕ್ಟರ್ ಅಂಚದೇವನ್ ದಾವಣ್ಣಿ ಡಾಕ್ಟರ್ ಅಂಚದೇವನ್ ದಾವಣ್ಣಿ ಒಂದು ಆರೋಗ್ಯ ಸಚಿವರೇ ಕಂಪ್ಲೇಂಟ್ ಕೊರೋಟಿ ಏನ ಕಂಪ್ಲೇಂಟ್ ಕೊಡ್ತಾರ ಕಂಪ್ಲೇಂಟ್ ಕೊಡ್ತೊಲ್ಯ ದನಿ ಯಾನ್ ಪೋತಿನ್ ಡಾಕ್ಟರ್ ನಡೆ ಅತ್ತೆ ಪೊಲೀಸ್ ಸ್ಟೇಷನ್ಗೆ ಆತಿ ಹಾ. ಇರೆ ಫೋನ ಬೋರ್ಡ್ದು ಒಂಬಾರೆ ಏನ
ಬೋರ್ಡ್ ತಗೊಂಬೋರ ಬೋರ್ಡ್ ತೂವರೆಲ್ಲ ಮಾತ್ರದೇ ಬೋತುನತ ಮಾರಾಯ ಒಂದು ಯಾಂದ ಇಡೆ ಬರ್ತೀನಿ ಈ ಭಾಸ್ಕರ್ ಅತ್ತೆ ಏರ್ ಭಾಸ್ಕರ್ ಭಾಸ್ಕರ ಮರಣಂಜಿ ರಡ್ಡು ಸಾರ ದೆತ್ತೊಂದಿನತ ಮಾರಾಯ ರಡ್ಡು ಸಾರ ಚೇಂಜ್ ಇಜ್ಜಿಂದ ಮಾರಾಯ ಅಂದ ಮೇಗೊಂಜ ನವಂಬರ್ 2 ತಾರೀಕು ಹಿಡಿದು ಬೊಕ್ಕ ಆ ಪೋಡಿಗೆ ಮೇಲೆ ತಿಗಾಲ ಹಿಡ್ಬುಲ್ದು ಹಂಗೆ ಹತ್ತು ಬಗ ನೋಟ್ ಒರಿಜಿನಲ್ ಅದು ನಾನು ದಾಲ ಬೈಯಾಗ ಸುರೇಶ್ ಏನಯ್ಯ ಸುರೇಶ್ ಪಟ್ಟಿಂಗ ಇಂಕಿ 4 ಸಾರ ಕೊರ್ರೆಂಡತಯ್ಯ ನಾನು ಸುರೇಶ್ ಎತ್ತ ಬ್ಯಾಂಬಾಡ ಇಲ್ಲ ಅನ್ನು ಅನ್ನು ಅಂದು ಕಾಸು ಎನಿಕಲ್ಲ ಬಾಡಿಗೆ ಕೊರ್ಲೆಯ ನಿಕಲ್ಲ ಬಾಡಿಗೆ ಕೊರ್ಲೆ ಸುರುಕುಂತ ಗೊತ್ತುಂಡೆ ಬಾಡಿಗೆ ಎಂಗುಲ್ ಇರಿಗೆ ದಿನಾಲ ಗೆತ್ತು ತಿಂಗೋಲ್ ಗೆತ್ತೀಪ ಪಾಪ ಇಮ್ಮೆಗ ಒಂಜಿ ಪಿಡ್ಸು ಬರ್ಪಿನ ಸೀಕುಂಡು ದನಿ ಬೇಗ ಪೂರಾ ಕಾಸುಲ ಇಮ್ಮೆಗೇ ಖರ್ಚಾಪು ಅಂದ ಇರೆ ಕೊರ್ರೆಗೆ ಒಂದಿಜ್ಜಿ ಅಲೆ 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 ಸುರುವಾನ್ ಏ ಮರ್ದಗನೆಯ ಮರ್ದಿಜ್ಜ ಕರ್ಬಂಡಲ್ಲ ಕಣ ಅಂತ ಕರ್ಬ ಸರ್ಬತ್ತೆಗೆತ್ತನ ಬೂರುಂಟು ಬೂರು ಎನ್ನಲ್ಲ ಮಂಡೆ ಬೂರುನ ತಮರ ಏ ಕೀ ಅದೇ ಕೀ ಕೊರ್ನ ಸಮಾಪೇನ ಎಂಚ ಕೀ ಕೊರ್ನ ಸಮಾಪೇನ ನಾನೇ ಮೂಲೆ ಒಂಜಿ ದಿನ ಕೀ ಕೊರ್ದು ಸರಿ ಮಲ್ದಿ ಜಯ ಇರ್ ಬಲೆದು ಬರ್ ಏ ಕುಡಾರ ಮಲ್ಪು ಕುಡಾರ ಸರಿ ಅಂಡಿ ಎಂಡ ಎನ್ನ ಮಗನ ಕಾರ್ ಉಡುಂಡು ಕನ್ನಡ ತೂಲೆ ಓ ದೇವರ ಜೋಕುಲೆ ಕಣ್ಪ ಓ ಮಾರ ಅದನ್ನ ಸತ್ಯನಿ ಮಾರ ಇಮೇದುಲ್ಲ ನಾಯ್ದಲೆ ಕಾಲ್ಪುಂಡು ಲಗ್ನ ಆರ್ ಹೋಯರ್ ಲಗೆ ಅದೇದಾನು ನಿನ್ನ ಬೇರತ್ತು ಮಾರಾಯ ಅದೇ ನಿನ್ನ ಈ ಮುಂದೆ ಪೀಡಿಸಿದ ಬೇರೋಡು ಮಾರ ನಾನು ಓ ಇಂಕ ಸಾಕಣ್ಣು ಮಾರ ಒಂಜಿ ಲೋಟ ನೀರು ಕಣ್ಪಣ ಮಾರ ನೀರ್ ಬೇಡ ಅಂದ್ಯಾ ಕನಪ ಒಂದು ನಾನು ಬರ್ಬರ್ ಮುಂಜಾನೆ ಬರ್ಪೆ ಮಾರ ಬಾಜಲ್ಡಿ ದಾಲಬಲ್ಲಿ ಮಾರ ದಾಲಬಲ್ಲಿ ಏ ಮುಂದೆ ಯಾಕಡೆ ಬಾರ್ದಿನ ಉಪ್ಪಿಮೆ ಹಕ್ಕ ದೊಂಡೆಗಾಯಿ ಮಾಡ ಮೇನ ಅಲಕ್ ಮಲಕ್ ಡಮಾರ್ದ ಬೇಡ ಯಾನಿತ್ತ ಬೀಮಾರ ಹೋಗ್ಬೋದು ಲಗಾಡಿ ಹೋಗ್ತವೆ ಅನ್ನು ಆನ ಮೇಲೆ ಆದನ ಬರ್ಪುಂಡು ಬಲಮೆ ಏ ಬೇಬಲಂಬೆ ವಾ ಈ ಜನ ಬತ್ತನ್ ಮಾರಿ ತ್ಯಾನೆ ಗುಳ್ಳೋಡಾಪು ಓಲಯ್ಯ ದನ ಬತ್ತೆ ಮಾರ ಏನ್ ಚೌಲ್ಯ ಬಕ್ಕ ಉಂದೇರಿಯಾ ಈ ಎಂಚಿಡೆ ಬತ್ತೀನಿ ಆಯ್ನ ಎತ್ತೀನಿ ಆಯ್ನೆ ಬಕ್ಕ ಈ ನಿಕ್ಕು ಬತ್ತಿನ ಕಾಂಡು ದನಿ ಇರಕೊಂಜಿ ನೆನಪು ಓಪಿನ ಶಕ್ತಿ ಅಂತ ಕಮ್ಮಿ ಅತ್ತ ಆಂಡಲ್ ಎಂಕ್ ಏನಾಗ್ಬೋದು ಗೊತ್ತುಂಡೆ ತರೆಟಿತ್ತಿನ ಪೂರ ಕುರ್ದು ಹೆಪ್ಲೆಗ ಎಂಚ ತುಲೆ ಇಂಚ ಗಲ್ದ ಕಟ್ಟ ಇನ್ನಲ್ಲಾಡ್ಸುಡೆ ಬೂರ್ದುವೇನೆ ಅಂದ್ಯ ಎಂಕ್ ಗೊತ್ತಾಯ್ತು ಎಂಬೆಗೆ ನನಿ ತುಯಾರಾಯಿ ಕಾಸಿತ್ತಿನ ಪೂರ ಉಮ್ಮೆಗೆ ಖರ್ಚ ಒಂದು ಮೇನ ಅಂದ್ಯ ಬೊಕ್ಕೊಂಜಿ ಉಮ್ಮೆ ಕೊಂಜಿ ಏರ್ಲ ಇಜ್ಜೇರತ್ತ ಮಾರ ದಾನೆ ಏನನ್ ಬುಡ್ನ ಅಂಚ ಕಾಸು ಪೂರ ಉಮ್ಮೆಗೆ ಖರ್ಚ ಒಂದು ಆವ್ಯ ಅಪ್ಪಂಡ ಯಾ ನಿಕಲ್ಲ ಮೂಜಿ ತಿಂಗೊಲ್ದ ಬಾಡೆ ಬಿಡಿಯೋ ಮೂಜಿ ತಿಂಗಳ ಬಾಡೆ ಬಿಡಿಯ ಅಣ್ಣ ನನ್ನ ಮತ್ತ ಸರಿ ಕೊರಡು ದಾನೆ ಕೈದೆಪ್ಪಿಯ ಮೋನಪ್ಪಡನೆ ಕುಸಲಯ ತಾನೆ ಜೋಕುಲ್ ಬತ್ತನ ದಾಳ ಪೋಪೆ ಅಂದ ಪೋಪೆ ಈ ಕಕ್ಕರೆ ಬೋತೀನಿ ಒಡೆ ಬೋತೀನಿ ಮಾರ ಆದ నాకు ಮಾತ್ರ ಬೋಪಿನ ಇಟ್ಟಾಂಡ್ ಯಾನೆ ಗುಲ್ದು ಮ್ಯಾನೇಜ್ ಮಾಡ್ತೆ ಒಡೆ ಅತ್ಮೆ ಆಂಡಲ್ ಅರೆ ಗೊತ್ತಾಯ್ತ ಮಾರ ಖುಷಿಯಾ ನಿಂಗು ಒಂಜಿ ಅರೆ ಗೊತ್ತಾಗಿ ಬೊಕ್ಕೊಂಜಿ ಯಾರು ದಾದ ಗೊತ್ತುಂಡ ದಾದ ಈ ಅರೆ ಸರಿ ತೂಲಾಗ ದಾದಾಂಡು ಜೀವ ಮಾತ್ರ ಅಡ್ಡ ಬುಲೆದಿನ್ ಮಾತ್ರ ಮಂಡೇಡ್ದಾಲ ಅಜ್ಜಿ ಎಂಚ ಮಂಡೇಡ್ದಾಲ ಅಜ್ಜಿ ಮಂಡೇಡ್ ಅರ್ನ ಮಾತ್ರ ಅತಿ ನಿನ್ನಲ್ಲ ದಾಲ ಅಜ್ಜಿ ಪಂಪೆಲ್ ಸರ್ಕಲ್ ದಲೆ ಗಾತನ್ ಆಂಡ್ ಅರೆ ಗೊತ್ತಾಯ್ ನಿಜತ ಮಾರ ಬಾರಿ ಆಯ್ತು ಕೂಡ 2,000 ರೂಪಾಯಿ ಗುರ್ತು ದನು ಅರೆ ನಂಗೆ ಮಂಗೆ ಮಾತೆ ಬಾರ ಆಯ್ತು ಓ ಮಾರ ಬತ್ತನ ಮಾರ
ಈ ಒಡೆ ರಾಪ ರಾಜನ ಬೈತಿನ ತಂಬೆ ಹುಲ್ಲು ದಾದಾ ಇಡಲೆ ಈ ರೇಪ ಬತ್ತೀನಿ ಯಾನೆ ಈ ರೇಪ ಬತ್ತೀನಿ ನಿಗಲ ಮಂಗನ ಆಟ ಆಡತ್ತ ಹಾ. ಅದ ಬತ್ತೀನಿ ನಾನಂಬ ഞാൻ ഈ മാത്രത് പോയി ನೆಟ್ಟಾಂಡ್ ಕಂಡ್ರೆ ಬನ್ನ ತುಯ್ಯ ನಿಕಲ ಪೂರಾ ಅಂದ ನಿಕಲ ನಿಕುಲಿ ಎಂಕೆ ಮಂಗೆ ಅಲ್ಪನ ಮಂಗ ಪುಟ್ನಕುಲೆ ನಿಕುಲೆ ದಾದ ಹಾ ಓದನಿ ಏನ ಅಲ್ಲಾಡ್ಸ್ ಒರ್ಪ ನೀನು ಅಲ್ಲಾಡಿಸುಗು ಸಾರಿ ನಿಕಲೇಗ್ ಮಲ್ಪ ನಿಕಲೇಗ್ ಎನ್ನ ಎಲ್ಲ ಮಗೆ ಒಂಬಡಿ ಮಲ್ಲ ರೌಡಿ ಆಯನೆ ರೆಪ್ಪೆ ನಿಕಲ ಕೈಕಾರ ಸೊಂಟ ಪಲ್ಪರೆ ಆಯನೆ ಫಿಟ್ ಏನ ಬರ್ಚಿ ಕುಲ್ಲರೆ ಕುರ್ಚಿದೀವ ಆಯೆ ಬರ್ಪೆ ಸರಿ ಬರ್ತ ನಿಕಲೇಗ್ ಅಂಡ ಬರತ್ತ ಓಲ್ಲ ಮಗ ತೂಲ ಮಗ ಅಂತ ಮೂಲ ಆರ್ ಪೋತ್ ನಾನು ಆರ್ ನಮ್ಮ ಎಲ್ಲ ಮಗೆ ಮಲ್ಲ ರೌಡಿ ಮಾರೆ ಬೊಂಬಾಯ್ಡು ನಮ್ಮ. ಮರಲ ನಿಕ್ಕು ಸಾವು ನಿನ್ನ ರೌಡಿ ಅಂಡ್ ಆಗನ್ ತಾನಿ ಐಡೆ ಬರಡು ಹಾ. ಬಟಾಟೆ ಪೋಡಿ ಅಲ್ಪನ್ ಯಬ್ಬಾ ಮೆಸಿಲ್ಲಿ ಮಾಲ್ತೀನಿ ಅದು ಮೇದಾನು ಹಾ ಇದೆಲ್ಲ ಬೋಡಿಟ್ಟು ಮೇ ದಾದಾ ನಿಕ್ಕೆ ಆನಲ್ಲ ದಾದಲ್ಪ ಜಿಯೋ ಬರ್ಪೇನ್ ಎಂಜ ಜಿಯೋ ಬರ್ಪೇ ಮೇ ನಿಕ್ಕೆ ಆನು ವಾ ಹೆಂಗಿತ್ತ ಗಜಾನ್ ಹೆಂಗಾನ್ ಗಿಲ್ಲಕ್ಷನ್ ದಾರ್ಲ ಪಂತಿರ್ ದಾದಾ ನಿಕ್ಕೋರಿ ಜಿಯೋ ಗೋರ್ಪಿನೋರಿ ದೋಸಿ ದಿಕ್ಕುವೇನ್ ಹಾ ಕರೆಕ್ಟ್ ಲೈ ಕೈಕೊರ್ ಉಲ್ಲಾತ ಉಲ್ಲ. ಹಾ ಉಲ್ಲಾತ ಉಳ್ಳೆ ಬರಾಡು ತುಕ ಅಲ್ಲ ಬತ್ತಿರಲ್ಲ ಬಚ್ಚೆ ಬೇ ರಾಧಾ ನಿಕ್ಲ ಅಮ್ಮೇರನ್ ಮಂಗಲ್ ಪರ ನಿಕ್ಲು ಮುಲ್ಪ ಒಂದೊಂದು ನಿಮಿಷ ಒಂದೊಂದು ಕ್ಷಣ ಎನ್ನನೇ ಅವ ನಡಪುನು ಎನ್ನನೇ ಅವ ನಡಪುನು ಯಬಾ ಆ ಜನ ಹವಾಮಾನ ಹಾಲ್ ಮಾಡ್ತೀನಿ ಸೈತೇ పోయింది ಮೂಕ ಕೈದಾಯದಿತ್ತಿನ ಪರಿಮಳ ಅರ್ಪುಣ ಪರಿಮಳ ದಾದಿರ್ ಬಿರಿಯಾನಿ ಕಟ್ಕಂದಾರ ಹಾರ್ಮೋನು ಏಯ್ ಅತಿಯದಲ್ಲಿ ನಾಳೆ. ಅವಳು ಒಂಜಿ ಧರ್ಮ ತಿಕ್ಕುನುಂಡು ಬಂಜಾರ ತಿಂದರ್ದು ಅತ್ತ ಮೂಲ್ ಬತ್ ನಾದವರತ್ತ ಒಂಜಿ ನಾಸಿಗೆ ಹಾಕಿದ್ದೀರಿ ರಾಧಾ ನಿನ್ನ ಬಾಡಾಯ್ ಕೊರಂದೆ ಅಮ್ಮೇರನ್ ಮಂಗೆ ಮಲ್ತ ನಿಕ್ಲಿತ್ತ ಜಾಲಿ ಬಾತಿರ್ನ ಗಾಲಿ ಮಲ್ಪ ನಿಕ್ಲೆ ನಿತ್ತ ದಾವದರು ದಾದಾ ಅಲ್ಪರ್ ದಾದಾ ಮಲ್ಪುನ್ ದಾದಾ ಹ್ಮ್ ಸೂಟ್ ಮಲ್ಪ ಸೂಟಿ ಸೂಟಾ ಒಂದು ಚೋಟಾ ಅಂದು ನಾನೇ ಸೂಟ್ ಮಲ್ಪ ಅಂದೆ ಹ್ಮ್ ದೆಪ್ಪಡ ಬಿಸ್ತಲು ದನಿ ಜಾಲಿಲ್ ಜರಿಯ ಹಾ? ದನಿ ಜಾಲಿಲ್ಲ ಇರಂದೆ ನಿನ್ನೆ ಹತ್ತದನಿ ಯೋಕುಲು ಬಾಡಿಗೆ ನೀನು ಅಮ್ಮೇರಿನ ಮಂಗಟ್ಟ ಒಂದು ಏರ್ ಪನ್ನಿದನಿ ಹ್ಮ್ ಇಂದೆ ಇಮ್ಯಾನ್ ಸರಿ ತೂಲೆಗೆ ತುಳ್ಳೆಗೆ ಎಲ್ಲೋ ಅಮೂಲ್ ಬೇಬಿಲ ಗೆಜ್ಜೆನ ತುಲೆಗೆ ಆ ಜವನೇರು ಜಾಲಿ ಬೋರ್ಡು ಇಂಚನೆ ಮುಲ್ಪ ಬೋಡಾಯ್ನೆ ಕಾಮಿಡಿ ತನಿಗಾಲಿಲ್ಲೇರ್ ಪೋ ದಾದಾ ಬಲೆ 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 ತುಕ ಅತ್ಯ ದಾದಾ ಕುಟ ನಾನು ನಮ್ಮ ಪೊಕ್ಕಡೆ ಬೋಟ್ನಿ ಮಾರ ಅಂದ್ಬೆ ದನಿ ಬಾರಿ ಜಾಲಿಲ್ಲೇರು ಬಾರಿ ಜೋಲಿ ದನಿ ಎಟ್ಟಲ್ಲೇರಿಯ ದನಿ ಇರಂಕಲ್ಲೇ ಬೋಡು ದನಿ ಬೋಡು ಮಕ್ಕಳ ಬೋಡಿ ನಮ್ಮ ಕರ್ಮ ಆ ಜನ ಆತ ನಮ್ಮని ಜ್ವಾಲಿಡುಂಡು ಮಾರೆ ನಮೆ ದಾದಾ ಏ ಮೂಚರ ಪೀಟ್ ದಾಲಂಜಿ ದನಿ ಎನ್ನದಾಲ ದಾದಾ ಜಾನ್ ಫುಲ್ಲು ನೀಟ್ರಲಾದ ನೀರಿನ ಕಂಟ್ರೋಲ್ ಡುಲ್ಲೆ ನನ್ನ ಕಂಟ್ರೋಲ್ ದೀಪೇನ್ ಅಂಚ ನಮೆ ಹ್ಮ್ ಇದನ್ ಕುಲ್ಲಿ ಯಾನಿಗೆ ಯಾಮಾರ್ಪಿಣಿ ಮಾರ ಎರಡು ಒಂದುಂಡು ಉಂಡು ಮೂಲ್ಕುಲ್ವ ಮಾರ ಉಂಡು ಎರಡು ಒಂದುಂಡು ಅವ ಹೊರಟ ಮಾತ್ರನಾ ಹಾ. ನಾ ಮಾಡಜ್ಜ ಉಂಡು ನಾ ಮಾಡಲ್ಲ ಉಂಡು ನಾ ತುಲಂದ ಮಲ್ಲಂಡು ದಾದಾ ಜೋಕ್ಲಾಟಿಗೆ ಹಾ ಉಂಡುಡ ತೋಜಾವು ಪೋ ಹತ್ತು ಮೇ ಹಾ ಈ ಪೋಡಿಂದ ಬ್ಯಾತ್ ಬಲ ಬೇ ಯಾರು ಪೂಜಿ ದಾನಿ ನನ್ನ ಅಪ್ಪೆಗೆ ಒರಿಯೇ ಮಗ್ಗೆ ಎಂಜ ಅಪ್ಪೆಗೆ ಒರಿಯೇ ಮಗ್ಗೆ ಬಕ ಅಮ್ಮೇರ ರಾಡ್ ಮುಜ್ ಬೇತೇನೆ ಎಂಡ ಕೂಡ ಇವಾಗ ಸೈಪಿನ ಪೋಡ್ತಳು ಕಾಮಿಡಿ ಬೋಡ ಮಗ ಗುಮ್ಮೆ ಪೋತಾಲ ತಮ್ಮಗೆ ನಮೆ ಹಾ ತೇ ಪೋಡಿ ಸಾಯ್ಪಂಬೆ ಯಾರು ಮಾರ ಹತ್ತು ಮೇ ಹಾ. ಆ ಜನದಾದ ಬೇತಲೇನಾ ಬೇಕಲತ್ತಮ ಆ ಜನ ಇತ್ತ ನಮ್ಮನುಂಡತ ಪಾತಲ ಪಾಡು ರಾಜನ ಹೀ ನಮೆ ಹಾ ಯಾಕಡೆ ಮಲ ಮಲ್ಲ ಬಾತಿರಂತ ಜುವ ಗೊರ್ಪೆ ತಿಗಲೆ ಗೊರ್ಪೆನೋ ಅಂತ ಆದವೆ ನಿನ್ನ ಜಿಯೋ ಕೊರ್ಬೆ ಜಿಯೋ ಕೊರ್ಬೆ ಅಂದ ಹಾ ಇತ್ತೆ ಕೊರ್ಬೆ ಅಂತ ನಾನು ಬಕೆ ಪ್ಯಾನ್ ಸೈತ್ ಬಾ ಗೊರ್ಪನ ಪೋಡಿ ಸೈಪೆ ಬರ್ಪಡ ಬಲ ಇಜಿಲ್ಲ ಯಾರ್ ಬುದ್ಧಿ? ದನಿ ಹಾ, ಆ ಬರ್ತೀನಿ. ಪೋಡಿ ಇದ ಜ್ವಾಲಿ ಇದನಿ ನಮ್ಮ ಈತ ಹೆಡ್ ಜ್ವಾಲಿ ಇಡುಲ್ಲ ದನಿ ಅನ್ನೊಂದು ಸೆಲ್ಫಿ ದೆಪ್ಪಗನೆ ಇನ್ನು ನಾನು ಕೇರಿದ ಸೆಲ್ಫಿ ಮೇ ಪೋಕಾಲತ್ತ ಮಗಕ್ಕೆ ನಮೆ ಬರ್ಪಡ ಬಲ ಇಜಿಲ್ಲ ಯಾರ್? ಸೆಲ್ಫಿಗೆ ನಿಕ್ಕಾಪು ಜತ್ತ ಕುಲ್ಲು ದನಿ ಒಂದು ಸೆಲ್ಫಿಗೆ ಗಾಯ ನೆಟ್ಟು ಪಿಸ್ತೂಲ್ ಅಲ್ತು ತೋಜುನು ಒಪ್ಪ ಸ್ವಾಮಿ ದೇವರೇ ಹೀರೆ ಕಾಪಲೆ ಉಂಟಲೇ ನಿಕ್ಲೆಂಚಿನ ಕೀಳ್ಕುದ್ರನ ಆಯ ರಾಜೇ ಈ ರಾಣಿ ನಮೆ ದಾದಾ ಪಿಸ್ತೂಲ್ ಒಂದೊಂದು ಪಂಡ್ರಜ್ಜ ದಾದಾ ನಿಕ್ಲ
ಎಂಕಲ್ಲ ದಾಲಜ್ಜಿ ದನಿ ಎಂಕಲ್ಲ ದಾಲಜ್ಜಿ ಕುಲ್ಲೆ ಅಲ್ಪ ಕುಲ್ಲೆ ಮರ್ಯಾದಿಡು ಕುಲ್ಲೆ ದಾದೆ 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 ದಾದಾ ಎಂದ ಗೊಬ್ಬೊಡ್ಚಿ ಇಜ್ಜಿ ಎಂದ ನಿಕ್ಲೆಗ್ ಬಾಡೈ ಕೊರಿಯರೆ ಕಾಸು ಇಜ್ಜಿಡಲ್ಲ ಪರಿಯರ ಮಾತ್ರ ಸ್ಪ್ರೈಟ್ ಅವಡತ್ತ ಕುಲ್ಲೆ ಅಲ್ಪ ನಾಯ್ದ ಲೆಕ್ಕ ನಿಕ್ಕುಲ್ ಪಂಡಿನ ಹ್ಯಾಂಗ್ ನೋಡತ್ತ ಬರೋಡ್ಚಿ ಮಾಡಿ ಕುಲ್ಲೆ ಏಯ್ ಕುಲ್ಲೆ ಅಲ್ಪ ರೌಡಿಸಂ ಎದುರು ಸ್ಟೂಡೆಂಟ್ ಪವರ್ ನಡಪುಜ್ಜವ ಇಜ್ಜಿ ನಡಪುಜಿ ಮಂಡೆ ಸಮಾಧಾನಿನಕ್ಲೆ ಮಂಡೆ ಬಣ್ಣ ಉಂದ ನಿಂಚ ಗುಲ್ಗುಲ ಪಿನಿ ಬಾಂಜಿಬರ ಗುಲ್ಗುಲ ಒಂದೊಂದು ಒಲ್ಪಯ ನಿಕ್ಲ ಟಾಯ್ಲೆಟ್ ಒಲ್ಪಯ आता बेंगलोरला बाकीला समजजावे ವಾ ಗೋಪಿಂತುಲ ಮಾರ ಆತ್ಮೆ ದಾ ಪಿಸ್ತೂಲ್ ಮೇ ಒರಿಜಿನಲ್ ಪಿಸ್ತೂಲ್ ಎಂ ಫಸ್ಟ್ ಟೈಮ್ ಬೇ ಕೈಟ್ ಬತ್ತುನು ದೇವರ ಮಾರ ಒಂದು ಪಡದೆಪ್ಪು ಎನ್ನ ಪಡದೆಪ್ಪು ನೆಟ್ಟಾರ್ ಏ ಒಂದು ಪ್ಲಾಸ್ಟಿಕ್ ದಮೆ ಓ ನಾ ತುಲಗೆ ದ ಪ್ಲಾಸ್ಟಿಕ್ ದನ ಅಲ್ಲ ಒಂದು ಪ್ಲಾಸ್ಟಿಕ್ ದ ಅಂದ್ಯ ದನೋ ಹಾ ಇದಲ್ಲ ಬಡಚ್ಚ ಮಾ ಬಿತ್ತೆ ಯಾನುಲ್ಲ ನಿನ್ನ ಜೀವ ಜೀವ ಬರ್ಪ ನಾನು ಓ ಪ್ಲಾಸ್ಟಿಕ್ ದ ನೇಕಾಗಿ ಜೀವ ಕೊಡುವನೆ ನಿಜವಾದ ಗೆಳೆಯ ಪಿಸ್ತೂಲ್ ಕಂಡು ಓಡಿ ಹೋಗುವವನೇ ಮಾಮಲ್ಲ ಕಲುವ ಅದೇ ನಾನು ಓ ತೆಕ್ಕೊಂಜಿ ರಡ್ಡ ರೀಲ್ ಕೇಪುದೀತು ಹಾ ನಮ್ಮ ಪರ್ಬದ ಪಗ ಹಾ ಒಂದು ಪಾಪ ನಾಯ ಕೋರು ಒಕ್ಕಡೆ ರೌಡಿಗೆ ಆತ್ ಮಾರ ಈ ಜನ ಪ್ಲಾಸ್ಟಿಕ್ ದ ಪಿಸ್ತೂಲ್ ಬಾತೊಂದು ಈ ನಮ್ನೆ ಅಲ್ಲ ಬತ್ತನಿಯ ದಾದಾ ಏಕ್ ದಾದಾ ಮಾಡ್ದಾರ್ಯಾ ದಾಲಜ್ಜಿ ದಾದಾ ಮಾಡ್ದಾರ ಪಲ್ಲೆ ಇತ್ತ ಸೂಟ್ ಮಲ್ಪೆ ನಿಕ್ಲೆಗಿತ್ತ ರೈಟ್ ಓ ಸೂಟ್ ಮಲ್ಪೆ ನೆಟ್ಟ ಐತೆ ಬಕ್ಕೋಯ್ತು ಒಂದು ಎತ್ತ ವಿಷಯ ಗೊತ್ತಾತಂಡು ಒಂದು ಪ್ಲಾಸ್ಟಿಕ್ ದ ಅಜಿ ಈ ನಮ್ ನೀರ್ ಮಂಗಾಟ ಒಂದೇಗಿ ಬೊಮ್ಮೆ ಇಡ್ದ ಸಾವಲ್ಸಂಜಿ ನೀರ್ನ ಬಾಂಬೆ ದಾದ ಹೊತ್ತಿನ ಯಾನೊಂದು ಹೋಟೆಲ್ ಮಲ್ದಿತ್ತೆ ಅಲ್ಪ ಅಲಕ್ಕ ಲಾಸಾಂಡ್ ಮುಲ್ಪ ಅಮ್ಮೆರ್ನಲ್ಲ ಗಡಿ ಗಡಿ ಕಾಲ್ ದಾದಾಗಿಂದು ಏರ್ಲ ಬಿಲ್ಡಿಂಗ್ ದ ಬಾಡೈ ಕೊರೊಂದಿದ್ದೇರೆ ಅಂಚ ಸರ್ತಲಕ್ಕೊಂದು ಬತ್ತಿನ ಊರುಗು ಸ್ವಲ್ಪ ಕಾಲಿಂಚ ದೀಂಡಾಂಡ್ ಬಾಡೈ ರಬಕ್ಕ ಕೊರೊಂದಿತ್ತೇರು ಅಂತ ಆಂಡೆ ಎಂಕಲ್ನ ಎದುರು ತಿಗಿಬೂರಿ ಯಾರು ಇತ್ತೆ ಗೊತ್ತಾಂಡ ಸ್ಟೂಡೆಂಟ್ ನಗಲ್ನ ಎದುರು ರೌಡಿಸಂ ನಡಪುಜಿ ಗೊತ್ತಾಂಡಜಿ ಗೊತ್ತಾಂಡ ಸಾ ಆಂಡ ಒಂಜಿ ವಿಷಯ ಮಾತ್ರ ಇಂದೆನ್ ಏರೆಗ್ಲ ಪನ್ರೆ ಪೋಚಿ ಮಾತ್ರ ಎಂಚ ವಾಟ್ಸಪ್ ದಾಲ ಮೆಸೇಜ್ ಕೊರೋಡ್ಚಿಂದು ಮೆಸೇಜ್ ಎಂಕುಲ್ ಮುರಲ್ಲಾ ಕೊರ್ತುಜ ಇನಿಲಾ ಕೊರ್ಪುಜ ನನಗುಲಾ ಕೊರ್ಪುಜ ಆಯ್ತು ಮಂಡೆ ಕಲ್ಬರಿ ಪೊಲಿ ಪೊಲಿ ಬರ್ಪೇನೆ ಹಾ ಪೊಲಿ ಪೊಲಿ ಎನ್ನ ಪಿಸ್ತೂಲು ಎಂಚ ಕೊರಡ ಮೆಸೇಜಿ ಬರ್ಚಪ್ಪ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಪಡ್ಡೆದ್ರ ಫ್ರೆಂಡ್ಸ್ ಪಡ್ಡೆದ್ರ ಪುಲಪ್ ಮಲ್ತಲ್ಲೇ ನಾಗೇಶ್ ಪಡವಿದ್ರಿ ಕಾದರ್ ಕಿನ್ಗೋಳಿ ದಂಡರಾಜ್ ಪಡುವಿದ್ರಿ ಅನಿಲ್ ಕೊಡ್ವಿದ್ರಿ ಸುರುಟು ಡಾಕ್ಟರ್ ಶಿವಶರಣ್ ಶೆಟ್ಟಡ ಒಂದಲ್ಲ ಅಂತೆ ಸ್ಲೋಪ್ ಉಂಡು ಈ ಕಂಟಿನ್ಯೂಸ್ ನಮ್ಮ ಬಲೆ ತೆಲಿಪಾಲೆಡ್ ನಮ್ಮ ಎಂಚ ಎಕ್ಸ್ಪೆಕ್ಟ್ ಮನ್ಪುವ ಈ ಕಂಟಿನ್ಯೂಸ್ ಜೋಕ್ಸ್ ಅಂಚಿನ ಜೋಕ್ಸ್ ಇತ್ತಿಜಿ ಒಂದೊಂಚೂರು ಲೆಕ್ಕರ್ ಜಾಸ್ತಿ ಒಯ್ತೆ ಲೆಕ್ಕಂಡು ಅವೇನೇ ಒಂಜಿ ಸೀನನ್ನು ಜಾಸ್ತಿ ಪೊರ್ತು ಒಯ್ತೆ ಲೆಕ್ಕಂಡು ಆವ್ರೇಜ್ ಪನಲ್ಲಿ ಒಂದು ನಿಕ್ಲ ಎಡ್ಡಾತನಂದು ಬನ್ನಿರ ಅಪ್ಪಚಿ ಆವ್ರೇಜ್ ಪನಲ್ಲಿ ದಿಸ್ ವಾಸ್ ಅನ್ ಆವ್ರೇಜ್ ಆ್ಯಕ್ಟ್ ಆಲ್ ದಿ ಬೆಸ್ಟ್ ಸ್ವಲ್ಮೇಲು ವಿಜಯಣ್ಣ ಸಾಧಾರಣದ ಆ್ಯಕ್ಟ್ ಆತದಲ್ಲ ಇತ್ತೀಚೆ ಒಂಜಿ ನಾಟಕಲ ಕತ್ತಲು ಒಂಚೂರು ಒಯ್ತಾರಲ್ಲ ಶಿವನ ಪನ್ಲಕ್ಕನೆ ಕಾಮಿಡಿ ಭಾರಿ ಕಮ್ಮಿ ಇತ್ತು ನೆಟ್ ಪಂಚಸ್ಲ ಭಾರಿ ಕಮ್ಮಿ ಇತ್ತು ಅಂಚದು ನಿಕ್ಕಲು ಸ್ಕ್ರಿಪ್ಟೆಡ್ ಒಂಜಿ ಮನ್ಪನಂಗ ಸುಮಾರು ಜನ ಮನ್ಪೇನು ಸ್ಕ್ರಿಪ್ಟ್ ಮನ್ಪನಾಗ ಆಯ್ಕೆ ಕಾಮಿಡಿ ಯಾವ್ದು ಒಂಜಿ ನಿಖಲ್ ಒಂಜಿ ಎದು ಜನಕ್ಲ ಕುಲ್ಲದು ತೂವಡು ತೆಲ್ಪಕರ ಬರ್ಪುನ ಅಂಚಾನು ಅವ್ರು ನಿಖಲ್ ಬರೋನಂಗ ನಿಕ್ಲಿಗೆ ಏನು ರೆಡ್ ಆ್ಯಪ್ನೊಂದು ಮತ್ತು ಎದುರು ಜನಕ್ಲಿಗೆ ರೆಡ್ ಆ್ಯಪ್ನ ಜಂತು ಉಡತ್ತೆ ಸಲ್ಮಾನ್ ಖಾನ್ 2 ಬ್ಲಡ್ ಪಿಕ್ಚರ್ ಬಂದ್ಲಕ್ಕ ಆಯ್ಕೆ ಭಾರಿ ಖುಷಿ ಆಯ್ತು ಮತ್ತು ಜನಕ್ಲೆ ಖುಷಿ ಆಯ್ತು ಅಂಚೆ ಅದು ಒಂಚೂರು ಕಾನ್ಸಂಟ್ರೇಟ್ ಮಾಡಬೇಡ ಐ ವಿಶ್ ಯು ಆಲ್ ದ ಬೆಸ್ಟ್ ಮತ್ತು ಆ್ಯಕ್ಟಿಂಗ್ ಪೂರ ನಿಖಲ್ ಲೈಕ್ ಉಂಡು ನಿಖಲ್ ಟ್ಯಾಲೆಂಟ್ ಉಂಡು ಖಂಡಿತ ಗೊತ್ತಾಗ್ಬೋದು ಒಂಚೂರು ತೆಲ್ಪುಡು ಓಕೆ
ಥ್ಯಾಂಕ್ ಯು, ಆಲ್ ದ ಬೆಸ್ಟ್, ಥ್ಯಾಂಕ್ ಯು. ಸೊಲ್ಮೆಲು ಅಭಿನವಲ್ದಿನ ಕಲಾವಿದರಿಗೆ ತೀರ್ಪುಗಾರರಿಗೆ ಗಂಚನೆ ತುಯಿನ ಮಾತೆರೆಗ್ಲ ಸೊಲ್ಮೆನ್ ಪನ್ನೊಂದು ದಿನಿತೆಯ ಗೆರ್ದಾಕಪ್ಪ ಮಾತೆರೆಗ್ಲ ಸೊಲ್ಮೆಲು ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.